ಮಾತಿರೆಲ್ಲ ಈ ಪೊರ್ತುಡು ಆತ್ಮೀಯವಾದ ಎದುಕೊಂಡಂಚಿನ ಮಂದಿರದ ಗುರುಕಾರ್ಯಗಳ ಆತ್ಮೀಯ ಸ್ವಾಗತ ಬೈಕೊಂದು ಈ ಪೊರ್ತುಡು ಪಾತೇರ್ನಿ ಸತೀಶ್ ಅಂಡೆ ಯಾನ್ ಬುಡ್ನ ವೇದಿಕೆ ಹಿಡಿತಿನ ಮಾತೇರ್ನೆಲ್ಲ ಪಾತೇರ್ಜೇರೆ ಶಕುಂತಲ ಶೆಟ್ಟಿ ಅರ್ನ ಪೊರ್ಲುದ ಪಾತೆರ ತುಳುತ ಪಾತೆರ ಮಾತೆಲ್ಲ ಕೇಂದ್ರಲ್ಲ ಐದು ದುಬ್ಬು ನಮ್ಮ ಪ್ರಧಾನವಾಯಿನಂಚಿನ ಅಂಗನೇ ನಮ್ಮ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆದ ಲೆಪ್ಪೊಲೆ ಒವಿ ಬಾಲಕೃಷ್ಣ ಮಂದಿರ ಪಂಡ ವಿಶೇಷತೆಗೆ ಒಂಜಿಪುದಾರು ಅವು ತಂಬೂರಿ ಭಜನ ಸ್ಪರ್ಧೆ ಅದಕ್ಕೂ ರಂಗರುಕ್ಮಿಣಿ ಪನ್ಪುನಂಚಿನ ಹೊಸ ಮದುವೆ ಮಲ್ನ ಕಾರ್ಯಕ್ರಮ ಹೊಸ ಹೊಸ ಪುದರ್ ಹೊಸ ಆವಿಷ್ಕಾರನ ತುಳುವನಾಡದ ಮಣ್ಣು ಕೂರ್ನಂಚಿನ ಒಂಜಿ ಸಂಸ್ಥೆ ನಮ್ಮ ಬಾಲಕೃಷ್ಣ ಮಂದಿರ ಅಂಚನದಿನಿ ಮಹಿಳಾ ಸಮಿತಿ 25 ವರ್ಷಲ ಒಂಜಿ ವಿಶೇಷತೆ ಉಪ್ಪೋಡು ಪನ್ಪು ನೆಲೆಗಟ್ಟು ಇನಿ ಉದಿಪನಲ ಅವೇ ಪೊರ್ಲುಡು ಉಪ್ಪುಡು ನಮ್ಮ ಮೊಸರು ಕುಡಿಕೆದ ಕರದರ್ತದ ನಮ್ಮ ಮೊಸರು ಕುಡಿಕೆ ಆಚರಣೆ ಮಾಡಪ್ಪ ಇನ್ನು ಆಮಂತ್ರಣ ಪತ್ರಿಕೆಲ್ಲ ಪೊರ್ಲ ಕಟ್ಟದ ದೀನಂಚನ ಕುಡಿಕೆಡ್ ದೀನಂಚನ ಒಂಜಿ ಆಮಂತ್ರಣ ಪತ್ರಿಕೆನ ಇನ್ನು ದರ್ಪಣ ಮೂಲಕ ಬಿಡುಗಡೆ ಪನ್ಪನಂಚನ ಯಜ್ಞ ಐಕ್ ದುಂಬು ಇನ್ನು ಆ ಕಾರ್ಯಕ್ರಮನ ಏರು ಉದಿಪನ ಮಲ್ಪೇರು ಆ ಕಾರ್ಯಕ್ರಮ ಬಿಡುಗಡೆ ಏರು ಮಲ್ಪೇರು ಪಂಡ ಅವು ತಿಮ್ಮಪ್ಪ ಶೆಟ್ರೇನ ಬಡಿದಿ ಅದೇ ದಯಪಟ್ಟ ಪುತ್ತೂರದ ಕಂಪೂರದೆ ಕಂಪೂರದ ತಿಮ್ಮಪ್ಪ ಶೆಟ್ಟಿ ಮದುವೆ ಆಪನ ಮೂಲಕ ಆರು ಮರ್ಮಲಾದ ಪೋಯಿನಾರು ಕುತ್ತಾರದ ಬೋಲ್ಯ ಗುತ್ತದ ಪೊಣ್ಣು ಮಗಳಾರು ಅರೇನು ಮದುವೆ ಅಂತ ಕೊರ್ನಿ ಪುತ್ತೂರುಗು ಅಂಚನ ಪುತ್ತೂರುಡು ತಿಮ್ಮಪ್ಪ ಶೆಟ್ಟಿ ಮದುವೆ ಆಯ್ನ ಬೊಕ್ಕ ಆ ಒಂಜಿ ಊರುಡು ಆರು ಮಲ್ಲ ಮಟ್ಟಿಡು ಸಾಮಾಜಿಕವಾದ ಕೆಲಸ ಮಲ್ತದು ರಾಜಕೀಯವಾದ ಕೆಲಸ ಮತ್ತಿನ ಹತ್ರ 2 ಸಲ ಶಾಸಕ ಆದ ಪುತ್ತೂರು ಆಯ್ಕೆ ಆತೀರ ಅಂಚನೆ ಹತ್ರ ಅವು ನಮ್ಮ ಊರ್ದಾನೆ ಅಂಚನೆ ಹತ್ರ ಅರ್ಹವಾದ ಬಾಲಕೃಷ್ಣ ಮಂದಿರದ ಮಹಿಳಾ ಸಮಿತಿದ ಒಂಜಿ ಲೆಪ್ಪೊಲೆ ಉಡುಗೆಡೆಗೆ ನಮ್ಮ ಏರ್ಲ ಎನ್ನುನ ಬುರ್ಚಿ ಪುತ್ತೂರು ದಾರಿಯಲ್ಲಿ ಎತ್ತ ಅಂದು ಕುತ್ತಾರ ದಾರಿಯಲ್ಲಿ ಎತ್ತೀನಿ ಕುತ್ತಾರದ ಮಗಲು ಪುತ್ತೂರದ ಮರ್ಮಲ್ ಅಂಚನ ಹತ್ರ ಶಕುಂತಲ ಶೆಟ್ಟಿ ಅವೆಲ್ಲಕನೆ ಪೆರ್ಲ ಕಾಸರಗೋಡು ಆರು ಕಲ್ತೀನಿ ಅತೇಕ ಸರಿ ಅದೇ ಚೂರು ಅಂದಾಜಿ ಪನ್ಪೇನ ಪೆರ್ಲ ಕಾಸರಗೋಡು ಅವ್ರನ್ನ ಶಿಕ್ಷಣನ ಪೂರೈಸಿದಾರು ಅಂಚನ ಇತ್ತೆ ನಮ್ಮ ಕುತ್ತಾರಡು ನಮ್ಮ ಕೊರಗಜ್ಜನ ಆದಿ ಸ್ಥಳದ ಒಂಜಿ ಮೂಜನ ಇಲ್ಲದ ಟ್ರಸ್ಟಿಯಾದ ಉಪ್ಪುನಾರ್ಲ ಶಕುಂತಲ ಶೆಟ್ಟಿ ಬಂದ್ರೆ ಮಾರಿ ರಡ್ನೆ ಇಲ್ಲದ ಟ್ರಸ್ಟಿಯಾದ ಉಪ್ಪುನಾರ ಇತ್ತೆ ಕುತ್ತಾರದ ಕೊರಗಜ್ಜನ ಕ್ಷೇತ್ರ ಪಂಡ ನಮ್ಮ ಊರು ದಾಖಲೆಗೆ ಇತ್ತು ಇತ್ತೆ ಕುತ್ತಾರ ಕೊರಗಜ್ಜೆ ನಾರ್ತ್ ದಾಖಲೆ ಗೌಡನ ದಾಖಲೆಗಳ ಬಾರಿ ಫೇಮಸ್ ಆತ ನಂಚಿನ ಆ ಒಂಜಿ ಆ ಅಭಿವೃದ್ಧಿದ ದ್ಯೋತಕಾಯಿ ನಂಚಿನ ನಮ್ಮ ಕೇರಳದ ಬೇತೆ ಕಡೆಗೆ ಪಾಪಕ ಪೋನಕ ಒಂಜಿ ದೇವಸ್ಥಾನಕ್ಕೆ ಪೋಪುನಂಚಿನ ರೂಪ ಉಪ್ಪುಂಡು ಒಂಜಿ ಪರಶಿನ ಕಡವು ಆದುಪುಂಡು ಇತ್ತೆ ಕುತ್ತಾರ್ಲಂಚನೆ ಪರಶಿನಕ್ಕೆ ಮುತ್ತಪ್ಪನ ಕ್ಷೇತ್ರ ಉಂಡ ಎಂಚನ ಅಂಚನೆ ಕುತ್ತಾರದ ಕೊರಗಜ್ಜನ ಕ್ಷೇತ್ರ ಪರಶಿನ ಕಡವುಲ ರೀತಿ ಬುಲೆ ಒಂದುಂಡು ಐತ ರಡ್ನೆ ಇಲ್ಲದ ಒಂಜಿ ಮುಕ್ತೇಶ್ವರ ದುಲ್ಲೇರಿ ಇಂಗ್ಲ ಶಕುಂತಲ ಶೆಟ್ಟಿ ಬಂದ್ರೆ ಬಾರಿ ಪೆರ್ಮೆ ಹಾಕೊಂಡು ಅದಕ್ಕೆ ರಾಜಕೀಯ ಭವಿಷ್ಯ ನನ್ನ ಉಂಡ ಅವು ನಮ್ಮ ಗುತ್ತಿಸಿ ಆಡ ರಾಜಕೀಯ ಅತ್ತನಲ್ಲ ಅರ್ನ ಧಾರ್ಮಿಕ ನೆಲೆಗಟ್ಟಡು ಸಾಮಾಜಿಕ ನೆಲೆಗಟ್ಟಡು ಆರು ನಲಲ ಮಿತ್ತ ಸ್ಥಾನಗ ಪೋಡು ಪಡೆದು ನಮ್ಮ ಬಾಲಕೃಷ್ಣ ದೇವರನ್ನ ಒಂದು ಸನ್ನಿಧಾನದ ಪ್ರಾರ್ಥನೆ ಮಲ್ತೊಂದು ಈ ಶುಭ ಸಂದರ್ಭ ಇಂಥ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆದ ಲೆಪ್ಪೊಲೆದ ನಿಕ್ಲು ಮಾತೆರ್ಲ ಕುಲ್ಲೆ ಬಾರಿ ಪೊರ್ಲ ಕಟ್ಟಡೆ ಇತ್ತೆ ಐನೊಂದು ದೀಪ ಸೂರಜ್ ದುಂಬು ನಮ್ಮ ಬಾಲಕೃಷ್ಣೆ ವೇದಿಕೆ ಬರ್ಪಿ ಬಾಲಕೃಷ್ಣ ಬಲೆ ಕಟ್ಟಿ ಓಡಿ ಓಡಿ ಬಾಬಾ
ಆಯ್ಕೆ ಮದ್ದದ ಅಂಚನೆ ಹತ್ರ ಮಾತ ರೀತಿಲ್ಲ ಎಡ್ಡೆಡ್ ಕಾರ್ಯಕ್ರಮ ಕಾಲೇಜ್ ಬೈಯಮುಟ್ಟಲ್ಲಿ ನಡಪುಂಡು ಇತನೆ ಭಜನಾ ಸ್ಪರ್ಧೆಗೆ ಟೀಮ್ ರೆಡಿ ಆತನು ನಮ್ಮ ಜನಪದ ನೃತ್ಯಗಳ ಟೀಮ್ ರೆಡಿ ಆತನು ಕಾಲೇಜ್ ಬೈಮಟ್ ನಮ್ಮ ಸಂಭ್ರಮ ನಮ್ಮ ಊರದ ಜಾತ್ರೆ ಪನ್ಪು ನೆಲೆಗಟ್ಟಡು ಬಾಲಕೃಷ್ಣ ಮಹಿಳಾ ಸಮಿತಿ ಈ ಕಾರ್ಯಕ್ರಮ ರಜತ ರುಕ್ಮಿಣಿ ಪನ್ಪುನಚನ ಟೈಟ್ಲ್ ಇದು ಈ ಕಾರ್ಯಕ್ರಮ ಸಂಯೋಜನೆ ಮಂದ ನೆತ ಅಧಿಕೃತ ಉದ್ಘಾಟನೆ ಮಂದ ನಚನ ಶಕುಂತಲ ಶೆಟ್ಟಿ ತನ್ನ ಶುಭಾಶೀರ್ವಾದದ ಪಾತ್ರೆಯನ್ನು ಕೋರಡು ಪರ ವಿನಂತಿ. ಬಹುಶಃ ಭಾರಿ ವರ್ಷಡು 27 ವರ್ಷಡು ಈ ಜಾಗೆಡು ನೆಲೆ ಆದ ನಿಕ್ಲೇನು ಪೂರ ಒಂಜಿ ಮಲ್ತನಂಚಿನ ಮಹಾಶಕ್ತಿ ಆ ಬಾಲಕೃಷ್ಣನ ನೆನೆ ತಂದು ಇಡೀ ಯಾನು ಬಹುಶಃ ವಿಶೇಷ ಬನೋಲಿ ಯಾನಿತ್ತೆ ರಾತ್ರಿ ಕಾರ್ಯಕ್ರಮಕ್ಕೆ ಪನೀತು ಪೋಪನ ಕಮ್ಮಿ ಮಲ್ದೆ ರಾಜಕೀಯನೇ ಅಂತ ಕಮ್ಮಿ ಅಲ್ಲದೆ ಆಂಡ ರಾತ್ರಿ ದಯಮಂಡ ಪುಂಜೆ ನಾಯಕಲು ಪೋದು ಬಂದಾಗ ರಾತ್ರಿ ಕೊಂಚ ಟಯರ್ ಪಂಚರ್ ಆಂಡಲ್ಲ ಬೊಕ್ಕ ಜನಕಲು ಬಂದ್ಪುಣಿ ಈ ಪರಬ್ಬು ದಾಯ ಬಡಿತು ನೃತ್ಯ ಪೋಪನ ಸಂದು ಐಕ್ ನಮ್ಮನೆ ಜಾಗ್ರತೆ ತನಕ ಅಂದು ಪೋಪುಜಿ ಕೋಡೆ ನೆನಪಂದೆ ನನ್ನ ಕತ್ತಲಿಗೆ ಮಲ್ತೊಂದು ಪುನಗ ಸತೀಶ್ ಫೋನ್ ಮಲ್ತಾರೆ ಸತೀಶ್ ಪಂಡ್ಲೆ ಕನಿ ಸತೀಶ್ಗಳ ಇಂಕಲು ಒಂಜಿ ಭಾರಿ ಆತ್ಮೀಯತೆದ ಅಪ್ಪೆ ಮಗನ ಸಂಬಂಧ ಯಾನು BJP ಇಪ್ಪಡೆ ಬಂದಾಗ ಒಂಜಿ 10-15 ವರ್ಷದ ಹುಡುಗಿ ಇತ್ತನಂಚಿನ ಸತೀಶ್ ಇರು ಎಲ್ಲ ಒಂಜಿಗಳಿಗೆ ಬರೋಡು ಬನ್ನಾಗ ಕತ್ತಲಿಗೆ ಮಾರ ಬೊಡ್ಚಿ ಬಂಡೆ ಆರು ಇಂಚು ಬರೋಡು ಯಾನೆ ಬರ್ಪೆ ಇಲ್ಲ ತೊಂಬರ್ಪೆ ಅಂಚಿಂಚ ಪಂಡಿರ್ಬೇಕ ಎಂಚ ಬುಡುಪನಿ ಮಣ್ಣ ಹಾಲು ಪಂಡದು ಬಹುಶಃ ಏನೊಂಜಿ ಎಡ್ಡೆ ಕಾರ್ಯಕ್ರಮಕ್ಕೆ ಬತ್ತೆ 5 ಜನ ಕಳೆ ಒಂದು ಎಂದು ತೋಜು ದಯಮಣ್ಣ ಯಾನ್ 5 ಜನ ಈ ಆಮಂತ್ರಣ ಇಂಕು 5 ಆಂಡ ಆನಿ ಬರಿಯರೆ ಇಂಕ ಆಪುಜಿ ದಯಮಂಡೆ ಅನ್ನ ಮೆಗೆ ಮಗಲ್ನ ಮದ್ಮೆ ಅಂಚಾಯನೆ ಇಟ್ಟು ಇಲ್ಲಿ ಬಿದ್ದಾಡಿಯಾರ ಗೊತ್ತು ಜಾನಿ ಅವು ಆನ ಇಲ್ಲಲ್ಲೇ ಮದ್ಮೆ ಆ ಕಾರಣ ಅರ್ಧ ಬರೆಯರಾತು ಅಂದೆ ಅಂಚಾಯನೆ ಇಟ್ಟು ಈ ವಿಚಾರ ಪೂರ ಇನಿ ಭಾರಿ ಪೊರ್ಲುಡು ಸತೀಶ್ ಪ್ರವೀಣ್ ಪೂರ ಭಾರಿ ಪೊರ್ಲುಡು ಪಂಡಾರ ಎಂಕ್ ನಿಖಲು ಪಾತ್ರನಾಗ ಎಂಕ್ ತೋಜಿನಿ ಕೃಷ್ಣನೇ ಪುಂಜನಾಕಲೆ ಒಟ್ಟಿಗೂ ಉಪ್ಪುನಾರ ಐಟಲ ಬಾಲಕೃಷ್ಣೆ ಪುಂಜನಾಕಲೆಯನ್ನು ಪೂರ ಒಂಜಿ ಮಲ್ತನಾರ ಆ ಕೃಷ್ಣನ ಸೇವೆಗೆ 25 ವರ್ಷಡು ಈತ ಪುಂಜನಾಕಲು ಈತೆಯಲ್ಲೇ ಒಂಜಿ ಊರುಡು ಸೇರ್ದಾರ ಬಂಡ ಅವು ಮೊಕಲೆ ಅತಣ್ಣ ನಿಖಲೆ ಪ್ರಯತ್ನ ಅರ್ನ ಅನುಗ್ರಹ ದಯಮಂಡ ಕೃಷ್ಣನ ಬಗ್ಗೆ ನಮ್ಮ ತೆರೆಯೊಂದನೇ ಒಂದೇ ಗೊತ್ತೋಜುಂಡ ದಯಮಂಡ ತುಳು ಎರಡನಲ್ಲ ಒಂಜೇರೋ ಊರುಡರಿ ಪನೀತ್ ಪಟ್ಟಿಂಗೆ ಇಲ್ಲಿ ಪೊಣ್ಣ ಮರಲಿ ನಮ್ಮನೆ ಕುಲೊಂದು ಬಂದ್ಪುಣಿ ಇಂಚ ಬೇಟೆರೆಲ್ಲ ಬಂದ್ಬಿಟ್ಟು ಬಿಡ್ತಿದ್ದು ನಮ್ಮನೆ ಆಯೊಂಜಿ ಆಯಮಲ್ಲ ಕೃಷ್ಣೆ ಯಾಮ್ ಪನ್ಪಣಿ ಓಲು ಕೃಷ್ಣೆ ಪೊಣ್ಣ ಮರಲೆ ಅದು ತಿರುಗಿದೆ ಕೃಷ್ಣಗೆ ನಮ್ಮ ಹಿರಿ ಅಗಲ್ ಹೆಂಗೋರು ಓಲೋ ನಮ್ಮ ಅರ್ಥ ಮಲ್ತೊಂಡು ತಪ್ಪ ಕೃಷ್ಣಗೆ ನಮ್ಮ ಲೆಕ್ಕ ಮಾಡುವ 14,000 ಹೆಣ್ಮ ಬಿಡೋದಿ ಅಲ್ಲಿಗೆ ನಿಕ್ಲೆ ಒಂಜಿ ಲೆಕ್ಕ ಮಾಡಿ ಒಂಜಿ ಬಿಡೋದಿನ ಒಟ್ಟಿಗೂ ಒಂಜಿ ದಿನ ಇತ್ತೇಂಡ 43 ವರ್ಷ ಬಿಡ ಆಯ್ತು 1000 ದಿನ ಕಾಪನಿ 3 ವರ್ಷ ಆ 43 ವರ್ಷನಾಗ ಆಗಿ ಮದ್ಮ್ಯಾನಾಗ ಒಂದೇ ಆ ಪೋಖರಿ ಶುರು ಹಾಡೋದ ವರ್ಷ ಒಂಜಿ 5 ಬದಲ ಆದುಪ್ಪು ಎನ್ನಾನಿಸಿಕೆ ನರಕಾಸುರನ ಬಂಧನಡಿತನ ಪುಣ್ಯನ್ನು ಬುರ್ಪಾದ ಅನಾಗ ಈ 14,000 ವಿನಾಯಕ ಆಗಿರ್ಬಹುದು ಅಂತ ನನ್ನ ಅಂದಾಜು ದಯವಂಡ 14,000 ಪುಣ್ಯನ ಹಾಕಲು ಪಂತ್ವೇರು
ನಮಗೆ ನೀನೇ ನಾಥ ಅಂದು ಪಂಡ ಎಂಕ್ಳಿಗೆ ಒಡೆ ನಮ್ಮ ರಾಷ್ಟ್ರಪತಿ ಉಪ್ಪಿರತ್ತೆ ಇತ್ತೆ ಮಾತ್ರ ಪುಂಜು ರಾಷ್ಟ್ರಪತ್ನಿ ಪೂಜ್ಯ ರಾಷ್ಟ್ರಪತಿ ಅಬ್ದುಲ್ ಕಲಾಂ ಇತ್ತರು ಒಂಜು ಬಿಡದಿಲ್ಲ ನಮ್ಮನೆ ರಾಷ್ಟ್ರಪತಿ ಅಂಚನೆ ಶ್ರೀಕೃಷ್ಣ ಇಡೀ ಆ 14,000 ಪುಣ್ಯನಾಕಲೆಗೆಲ್ಲ ಪತಿಯಾದ ಆ ಗೋಕುಲದ ಮಾತ ಪುಣ್ಯನಾಕಲೆಗೆ ಆ ಒಡೆಯ ಆದಿತ್ತನೇಟ ನಮ್ಮ ಇನ್ನು ಆಲೋಚನೆ ಪುಣಿಂಚನೆ ಕಲಿಯುಗದ ಕೃಷ್ಣ ಅಂದಿನಕ 14,000 ಹಾಗೆಂದು ಮೊಕಲು ನೆನೆತ್ತು ಒಪ್ಪಡು ಆಗ ಆಕಳು ನಮ್ಮ ಲೆಕ್ಕನೆ ಭಕ್ತರು ಆದುಪ್ಪು ನಮ್ಮನೆ ನಮ್ಮ ದೇವರನ್ನು ಹೊರವರ ಪಡೀತು ನಮ್ಮ ಸಾಧಿ ತಪ್ಪನಕ ನಮ್ಮ ತಾಜಿ ತಪ್ಪನಾಗ ಆಕಳೆಲ್ಲ ತಪ್ಪಾದ ಆದುಪ್ಪು ದಾಯಬಂಡ ಶ್ರೀಕೃಷ್ಣನ ವೈನಿತ್ತ ರಾಜಕಾರಣಿಲು ಎಂಕ್ಲೆಲ್ಲ ಕಂದನ ಹಾಕಲು ಅತೀ ಹೆಚ್ಚು ತೆರೆಯೋಡು ಶ್ರೀಕೃಷ್ಣ ಓಲ್ಲ ಸ್ವಾರ್ಥ ಮಲ್ದಿದ್ದಾರೆ ಕೃಷ್ಣೆ ಎಲ್ಲೆಡೆ ತುಳಿ ಕಂಸನ ಕೆರಿಯರು ತಮ್ಮಲೇನೆ ಆಳು ತಪ್ಪು ಮಲ್ತಂಡ ಅವಳು ಸ್ವಪಕ್ಷಪಾತ ಮಲ್ತಾರೆ ಬಲ್ಲಿ ಪನ್ಪುಣೇನು ತೋಜಾದು ಕೊರ್ದು ಸೋದರ ತಮ್ಮಲೇನೆ ಕೆರ್ದು ಪಟ್ಟಡ ಕೃಷ್ಣೆ ಗುಲ್ದಿಯರು ಅಜ್ಜೆ ಉಗ್ರಸೇನ ಅನ್ಕೊಂತು ಕೊಲ್ಲದೇರ ಅಂಚಿನ ಕೃಷ್ಣೆ ಅವು ಏಪ ಇಂಚಿನ ಬಾಲಕೃಷ್ಣೆ ಮಲ್ಲ ಜವನೇ ಐ ಬಕ್ಕತ್ತು ದ್ವಾರಕ್ಕೆ ಕಟ್ಟದು ದ್ವಾರಕ್ಕೆಲ್ಲ ಕುಲ್ಲಾಯಿನಿ ಫಲನೇ ಅಂಚನೆ ಪಾಟ್ನ ಕೌರವರನ್ನು ಪೂರಂದು ಮಲ್ತನಲ್ಲ ಕುಲ್ಲಾದನೆ ಕೊನೊಂದು ಧರ್ಮರಾಯನೇ ಅಂಚಿನ ಶ್ರೀಕೃಷ್ಣೆ ಆರೇನು ನಂಬುದನಾಗ ಅದು ನಿಖಲ್ ಶುರು ಮಲ್ತನ ಮಹಿಳಾ ಸಂಘಟನೆ ಐಕಿ 21 ವರ್ಷ ಆದ ಐಟಲ ಎಂಕ ಸತ್ಯ ಇಂದು ಈ ಸನ್ಮಾನದೇನು ಬಾಕಿದ ಬಿಡಿ ಅವು ಮಾತಾಗಿಲ್ಲ ಅಪ್ಪನು ಏರ್ಲ ಸನ್ಮಾನ ಮಲ್ಪುಣ್ಯರಿಗೆ ಮಲ್ಲ ಸಿನಿಮಾ ಆ್ಯಕ್ಟ್ರಿಗೆ ಆತ ನಮ್ಮಲ್ಲ ರಾಜಕಾರಣಿಗೆ ಆತ ನಮ್ಮಲ್ಲ ದುಡ್ಡುದಾಯಕ ನಿಖಲ್ ಈ ಏರು ಬೀಡಿ ಕಟ್ಟುನಾಕಲ್ಲ ಉಳ್ಳೇರು ಆಚಾ ಕಾರ್ಯಕರ್ತೆಯರು ಉಳ್ಳೇರು ಮಾತ ಸಾಧನೆ ಮಲ್ತನ ಖಾಲಿ ವಾ ಜಾತಿಲ ಬಣ್ಣ ಜಾತಿಯಿಂದ ಬಣ್ಣದು ತೂದು ಲೀಸ್ಟ್ ಮಾಡ್ತಾರತ್ತ ಮಲ್ತನ ಕಳೆಗೆರೆ ಜಗದೀಶರ ಪ್ರವೀಣ್ಯರ ನಿಕಲ ಹೆಂಗೆ ಪುದಾರಿ ಒರಿಯನೆಲ್ಲ ಗೊತ್ತುಜ್ಜಿ ಹತ್ತು ಜಯಲಕ್ಷ್ಮಿ ನಾಮಕಲ ಯಾ ಮಲ್ತನ ಹಾಕಲೇನ ಆ ತರೆಕ್ ಹಾಕ್ಲೇನ ಆ ಮನಸ್ಸಿಗೆ ಅಭಿನಂದನೆ ದಯಬಂಡ ಶಕ್ವಕ್ಕೆನಲೆತ್ತದ ಸನ್ಮಾನ ಅಧಿಕಾರ ಅಲ್ಲ ಯಾರೇ ನಾನು ಹೇಳಿದ್ದು ಒಬ್ಬರದ್ದೇ ಅಲ್ಲ ಎಲ್ಲರದ್ದು ಐಡಿಯಾ ಸೇರಿದಾಗ ಆ ಸತೀಶರ ಮುಖಾಂತರ ಅಥವಾ ಪ್ರವೀಣಾರೋ ಇನ್ನೊಬ್ಬರ ಯಾರೋ ನಮ್ಮ ಮಾಬಲಣ್ಣನ ಯಾರ್ದೋ ಒಂದು ಇದರಲ್ಲಿ ಅದು ಎದುರಿಗೆ ಬೀಳೋದು ಇದು ಬಂದ ಮೇಲೆ ಇದು ಸತೀಶರದ್ದು ಅಂತ ಹೇಳುವುದಿಲ್ಲ ಆದರೆ ಮಹಿಳೆಯರದ್ದು ಅಂತ ಹೆಸರು ನಿಮಗೆ ಅಂತಹ ಒಂದು ಸಂಘಟನೆ ಮಾಡಿದ್ದೀರಿ ಅದರಲ್ಲೂ ಭಜನೆಯನ್ನು ಸ್ಪರ್ಧೆ ಇಟ್ಟಿದ್ದೀರಿ ಭಜನೆ ವಿಭಜನೆಯನ್ನು ತಪ್ಪಿಸ್ತದೆ ಏನೋ ಕಿರಿಕಿರಿ ಅಂತ ಹೇಳಿದರು ಸತೀಶ್ ಕಿರಿಕಿರಿಯೈ ಮಾಡುವವರೂ ಹೆಣ್ಣೆ ಅದನ್ನು ತಪ್ಪಿಸುವವಳು ಹೆಣ್ಣೆ ಯಾವತ್ತು ನಾವು ಸಂಘಟನೆ ಗಟ್ಟಿಯಾಗಿರ್ತೇವ ನಮ್ಮ ಆಸುಪಾಸಿನ ಮನೆಗಳನ್ನು ಕಿರಿಕಿರಿಯನ್ನು ತಪ್ಪಿಸಲಿಕ್ಕೆ ನಮ್ಮಿಂದ ಸಾಧ್ಯ ಆಗ್ತದೆ ಅಂತಹ ಶಕ್ತಿ ಆ ಕೃಷ್ಣ ಆ ಬಾಲಕೃಷ್ಣ ಖಂಡಿತ ನಿಮಗೆ ಕೊಡ್ತಾರೆ ಆದಷ್ಟು ನಾನು ಹೇಳೋದು ನನಗೆ ಖುಷಿಯಾದ ಜನಪದವು ಯಾಕಂದರೆ ನಮ್ಮಲ್ಲೂ ನಮಗೂ ಹೆಂಗಸರಿಗೂ ಒಮ್ಮೊಮ್ಮೆ ಕಾಣ್ತದೆ ಬೇರೆಲ್ಲ ಕೇಳಿದಾಗ ಇಲ್ಲಿ ಇರ್ತೇವೆ ಸ್ವಲ್ಪ ಆಚೆದನಾಗ ಎಲ್ಲರೂ ಒಂದು ಪದ ಪನ್ನಾಗ ದಗಡಿಗ ಅನ್ನಗ ನಂಗೆಲ್ಲ ಒಂಚೂರು ನಲಿಪುಗ ಅಂದ ಆಪು ಭಾರತೀಯವಾಯಿ ನಾವು ಓಲ ಕೆರಳಿ ಸಾವು ನಾವು ಹತ್ತು ಅರಳಿ ಸಾವು ನಾವು ದಯ ತುಲೆ ನಿಕ್ಕಲೆ ಒಂಜಿ ಎಡ್ಡೆ ಮುಲು ಸಂಗೀತ ನಂಗೆ ಎರೆಗಳ ಹೆಚ್ಚಿಗೆ ಸರಿಗಮ ಬರ್ಸಾರೆ ಗೊತ್ತು 7 ಸ್ವರನ್ನು ಮಾತ್ರ ಬಂಜರೆ ಗೊತ್ತು
ಆಂಡ ಏರೋರಿ ಸಂಗೀತ ಬಾರ್ಸ್ ಎಡ್ಡೆ ಪದ ಪನ್ನಗ ನಮ್ಮ ಮೂಲು ತೀರ್ಥಕುಲ್ಲನಾಕೆಲ್ಲ ತಾಳ ಪಾಡ್ದು ತಾರೆ ಆಡ್ದು ಹೋಗ್ಬಿಟ್ಟು ನಮ್ಮ ತಾರೆ ಆಡೋಣಂದು ನಂಗೆ ಗೊತ್ತು ಪೂಜಿ ನಮ್ಮ ತಾರೆ ಐತ ಆಕಳೆ ಆ ಸಂಗೀತಡು ಆ ಪದೊಟ್ಟು ಆ ಭಜನೆಡು ಲೀನ ಅದು ನಮ್ಮಲ್ಲ ಅಂದು ಪಂಪು ನಂಚಿನ ಸ್ಥಿತಿ ಇಟ್ಟು ಭಾವನಾಲು ಕೊಡುಪ ಅವೇ ಡಿಂಗ್ ಡಾಂಗ್ DJ ಪಾಡಾಡು ಸ್ಕೂಲ್ದಿನ ಸ್ವಲ್ಪ ವರ್ಷದಾಕಲ್ಲ ಲಕ್ಕದು ಜವ್ವನೀರು ನಲಿಪನಗೆ ಎಲ್ಲ ಒಂಚೂರು ಆಡ ಬೆಂದು ನಲಿಪೇರು ಪಂಡ ಅವು ಕೆರಳಿ ಸಾವುಂಡು ನಮ್ಮ ಪೂರ ಅರಳಿ ಸಾವುಂಡು ಅರಳು ನಂಚಿನ ಅಕ್ಕಲು ನಮ್ಮ ಆವುಡು ಕೆರಳಿ ಸಾವು ನಂಚಿನ ಬಲ್ಲಿ ಕೋಡೆ ಅಗತ್ಯಜ್ಜಿ ಅಂಡಲೇನು ಪನ್ಪುಡಿ ಕೋಡೆ ಜಿಗಡು ಪಾತೆರ್ನಾಗ ಧಾರ್ಮಿಕ ಯಾಂಚನೆಗಳ ಬಂಡೆ ದಯಮಲ್ತದು ನೆಟ್ಲ ಮಸ್ತ್ ಗೀತಾರೆ ಏಪಲ ಉಂಡದೆ ಈ ಮುಖ್ಯ ಅತಿಥಿಯಿಂದ ಒಡೆಯರ ಬಲ್ಲಿ ಉಪಸ್ಥಿತರು ವಾಡು ನಿಗಲು ಏನು ಮುಖ್ಯ ಅತಿಥಿ ಮಾಡಬಾರ್ದು ಬನ್ನಗನೆ ಎಂಕುಲು ಬಾಯಿ ಪಾಠ ಮಲ್ತದ ಕಲ್ತೊಂದ ಬರ್ಪ ಈರ್ನ ಭಾಷೆ ನಡೆದು ಎಣ್ಣೆ ಎಡ್ಡ ಅವಡುಂದು ಯಾನ್ ಎನ್ನಡ್ದು ಎಡ್ಡ ಅವಡುಂದು ಮೇರೆಡ್ದು ಎಡ್ಡ ಅವಡುಂದು ಆರು ಅವಳು ಕುಲ್ಲನಾಗ ಅಯ್ಯೋ ಈ ಮೈಕಾಂಡಲವರಂದು ಆಪುಜ ಅಂದ ಆಪನೆ ಬದಲಿಗೆ ಖಾಲಿ ಒಂಜಿ ಸ್ವಾಮಿಲು ಒಂಜಿ ಅಧ್ಯಕ್ಷರು ಇಂದು ಯಾನು ಮಲ್ತು ತೋಜ ಏನ ಉಪ್ಪಿನಂಗಡಿಡು ಬ್ರಹ್ಮಕಲಶ ಅನಗ ಎಂಬೆಂತೆ ಯಾನೇ ಹಣಲ್ಲ ಕುಲ್ಲೆರೆ ಮಾತ್ರ ಉಪಸ್ಥಿತಿ ಗೆಸ್ಟ್ ಕೇಳ್ನೆ ನಿಮ್ಮನ್ನು ಹಾಕ್ತೇವೆ ಉಪಸ್ಥಿತಿ ಭಾಷಣ ಇಲ್ಲ ದಯಮಾಡ ಏರಿ ಭಾಷಣ ಸಂಸ್ಕೃತಿ ಕೇಳಿದು ಬೊಡಿಂಡು ಏರು ಮನುಷ್ಯ ಅದು ಕಾಡಡಿತಾಗ ಅಂಗಿ ಕುಂಟು ಪಾಡ್ಯಾರೆ ಗೊತ್ತಿದ್ದಂದೆ ಉರ್ಬಿಲಿಪ್ಪನಾಗ ಇರೇನು ಪಾತ ಅಡ್ಡ ಕಟ್ಟದು ಮಾನಮದ ಪುಡೋದು ಅಂತೆ ಕಲ್ತೇರು ಐಡ್ದು ಬೊಕ್ಕ ನಾರದ ಕುಂಟು ಮಲ್ತದು ತುತ್ತೆರೆ ಸುರು ಮಲ್ತೇವೆ ಬತ್ತನ ಇತ್ತೆ ನಮ್ಮ ಭಾರಿ ಆದ ಉದ್ದದ ಸೀರೆಲು ಪೋದು ಕುದ್ದೆ ಆಂಡ ಹೇಗೇನು ಇತ್ತೆ ಏತು ತೋಜಾಯಾರ ಆತ ನಿಗಲು ಸುಪೀರಿಯರ್ ಆನುಲು ಕಂಡೋಡು ಒಂಜಿ ಲಂಗೋಟಿ ತುತ್ತುದು ಕಂಡದ ತೊಂತೇರು ಅಕ್ಕಳಿಗೆ ಒಂಜಿ ಸೆಲ್ಯೂಟ್ ಇತ್ತಂಡು ಐದಕ್ಕ ಪ್ಯಾಂಟ್ ಮಾಡಿರು ಇತ್ತ ಪ್ಯಾಂಟ್ ಪೊಸತ್ತು ಎತ್ತನಲ್ಲ ಮೂಲ ಪರಿಕಟೆ ಮೂಲ ಪರಿಪುಣೆ ಅತ್ತೆ ಸಂಸ್ಕೃತಿ ಮಂಟ್ಲ ಹೂವು ಸುಧಾರಿ ದಾಯ ಅತ್ತೆ ഞാൻ ദായമന്നെ വേണ്ടപ്പ അണ്ണകൾ പാടി എന്നിട്ട് ആണ്ട ഞാൻ പൻപുണി ಸಂಸ್ಕೃತಿಯಿಂದ ಪನ್ಪು ನಾವು ಒಂದೆಡ್ದು ಒಂಜಿ ನಂಗೆ ಸುಧರಿನಂಚಿನ ಆವಡು ಇದು ಸರಿಯ ಅಂಚನಗ ಸಂಸ್ಕೃತಿದ ಬಗ್ಗೆ ಪಾತೆರ್ನ ಅಗತ್ಯ ಉಂಡೈತೆ ನಮ್ಮ ಪಾತೆರ್ನವನು ಯಾನು ಪಾತೆರ್ನ ನೀವು ಕೇಳುವಾರು ಕೇಂಡಿ ಬೊಕ್ಕ ನಮ್ಮಡು ಒಂಜಿ ಚೂರ ಆಂಡಲು ಬೋಡು ಸಂಸ್ಕೃತಿ ಮಲ್ಪುಣಿಗೆ ನಮ್ಮ ಮಲ್ಪುಣ್ಣೆ ತಾದಿ ಬೀದಿಡು ಮರಳು ಹೊತ್ತು ನಲ್ಪುಣಿಗೆ ಎಲ್ಲ ತೂಲಿ ಭಜನೆದವರು ಬಂದು ರಡ್ಡು ತಾಳ ಒಟ್ಟಿಗೆ ಅಂದೇರೆಗಲ ಆಪುಚ್ಚಿ ಅವೇ ಡೊಗ ಕೇಂಡ ಅವಳು ಮನಿ ಪಂದಿತ್ತನಗಲ್ಲ ಹೊತ್ತು ನಲಿಪೇರೆ ಅಂಚಾಯನಿಟ್ಟು ಈತ ಮಾತ ಜನ ಪಾತೆರ್ ಪಾಯರ್ಡ ಖಂಡಿತ ಸಭೆಟ್ಟೇರಲ್ಲ ಕುಳ್ಳು ಜೇರು ಅಂಚ ಪನ್ನಗನೆ ದುಂಬೆ ಪನ್ಪುಣೆಡ್ಡೆ ಒಂತೆ ಮಾತಾಡುವುದಿದ್ದರೂ 2 ನಿಮಿಷ ಯಾನುಂತದು ಅಂಚಾಯನಿಟ್ಟು ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಬೈದೆ ಈ ಆಮಂತ್ರಣ ಬುಡ್ಪಾದೆ ಶ್ರೀಕೃಷ್ಣಗೆ ಅರ್ಪಣೆ ಅವಡು ಶ್ರೀಕೃಷ್ಣೆ ಯಾನು ಸುರುಡ್ದೆ ಪೋಂಡು ಪುಂಜನ ಆಕಲೇನ ಮಾನನ ಕಾತನಾರು ಆ ಬಾಲಕೃಷ್ಣ ಶ್ರೀಕೃಷ್ಣೆ ಪುಂಜನ ಆಕಲಿಗೆ ರಕ್ಷಣೆ ಕೊತ್ತನಾರು 14,000 ಪೊಣ್ಣುಲೆಗೆ ಆ ಶ್ರೀಕೃಷ್ಣೆ ಮಲೆನೆ ಬೇರೆ ದ್ರೌಪದಿಗೆ ಸೀರೆ ನಿಂತು ಕಾತಾರೆ
ನುಪ್ಪಿದ್ದಂದೆ ಶಾಪ ಕೊರ್ಪಾಡೊಂದು ಪನ್ನಗ ಬರಿಟಿತ್ತನ ಒಂಜಿನ ಉಪ್ಪುನು ಇಂದು ಮಲ್ತದ್ದು ಋಷಿಕುಲ ನಕಲಿಗೆ ಬಂಜೇರ್ ಕೈನಾರ ಶ್ರೀಕೃಷ್ಣೆ ಪೂರ ಅಪ್ಪೆ ಜೈಲಿಡಿತ್ತನ ಅಪ್ಪೆನು ಬುಡುಪಾಯಿನಾರು ಶ್ರೀಕೃಷ್ಣೆ ಏರೋ ಒತ್ತಿ ಯಶೋಧ ಅಂದು ಭಕ್ತಿ ದಿನ ಅಪ್ಪೆ ಅದು ತೂಯಿನಾರು ಶ್ರೀಕೃಷ್ಣೆ ರಡ್ಡು ಅಪ್ಪೆಲ್ಲೆಲ್ಲ ತಾಂಕನ ಅಲ್ಲ ಪೆದ್ದನ ಅಲ್ಲ ಒಂಜೇ ಸಮ ಅಂದು ಭೇದ ಇದ್ದಂದೆ ಪುಣ್ಯನಾಕ್ಲೇನು ತೂಯಿನಾರು ಬಾಲಕೃಷ್ಣೆ ನಮ್ಮ ಆ ಬಾಲಕೃಷ್ಣನ ಅಡಿಟ್ಟು ಮಾತೆಲ್ಲ ಮೆಗ್ಗಿ ಪಲಯ ಲೆಕ್ಕ ತಗೆ ತಂಗಡಿಯ ಲೆಕ್ಕ ಅಕ್ಕ ಮೆಗ್ದಿನ ಲೆಕ್ಕ ಸಮಾಜಡು ಇಡೀ ಪುಣ್ಯನಾಕಲು ಒಂಜಾದು ಈ 25ನೇ ವರ್ಷನೂ ದುಂಬುಗು 5ನೇ ವರ್ಷಡು ಭಾರಿ ಬಹುಶಃ ರಾಜ್ಯಡೇ ಒಂಜಿ ಉದಾಹರಣೆ ಆಪುನಂಚಿನ ಒಂಜಿ ಮಹಿಳಾ ಸಂಘಟನೆ ಆಯರೆ ಆ ಬಾಲಕೃಷ್ಣೆ ನಿಖಲೆಗಳ ಅನುಗ್ರಹ ಮಲ್ಪಾಡು ಅಪಗೆ ಆನ್ಮೀನಿ ಉಪ್ಪೆ ಆಂಡಲ ಸಮಾಜಡು ಕುಂಪಳ ಸತೀಶನ ಒಟ್ಟುಗೊಂಜಿ ಕುಂಪಳ ಒಟ್ಟು ಪುದರ್ಕೊಂಡು ಇತ್ತೆಂಚೇರಲ್ಲ ಆ ಕುಂಪಳಗೆ ಅವಡೊಂದು ಕೆನ್ನ ಅಡೆಯುತ್ತಾನೆ ಮುಂಚೆ ಕುಂಪಳ ಒಂಜಿ ಪುದರ್ ಪೋವೊಂದುಂಡು ನಿಖಲೆಗೆ ತಿಕ್ಕಿನ ಅವಕಾಶ ಯಾ ಪನ್ಪುಣಿ ರಾಜಕೀಯ ಅವಾರ್ಡ್ ಸಾಮಾಜಿಕ ಒಂಜಿ ಮಂತೆ ರಾಜಕೀಯ ಓಲ ಎಡ್ಡೆಚ್ಚಿ ರಾಜಕೀಯ ಆಂಡ ನಿಖಲು ಎಟ್ಟೆನ ನಿಖಲು ಆ ನೆಟ್ಟು ಸಮಾಜಗೂ ಬೋಡಾಯಿನ ಎಡ್ಡೆ ಕೆಲಸ ಮಲ್ತದ ಜನತೆನ ಒಂಜಿ ಮಲ್ಪುನಂಚಿನ ವ್ಯಕ್ತಿತ್ವನ ಆ ಶ್ರೀಕೃಷ್ಣೇ ನಿಖಲಿಗೆ ಕೊರ್ದು ಸಾಮಾಜಿಕ ರಾಜಕೀಯ ಆರ್ಥಿಕ ಶೈಕ್ಷಣಿಕ ಒವ್ವೇ ರಂಗೋಡು ನಿಖಲಿಗೆ ಪೂರ ಅವಕಾಶ ಕೊರ್ದು ಎಡ್ಡೆ ಮಲ್ಪಾಡು ಈ ಸಮಾಜಡು ಶ್ರೀಕೃಷ್ಣೇ ಜಗತ್ ಹತ್ತನೇ ಇಂಚಾಣಿ ಕಾತೆರ ವಿಶ್ವರೂಪ ತೋಜಾಯರ ಅನ್ಯಾಯ ಮಲ್ಪನಗಳಿಗೆ ವಿಶ್ವರೂಪನು ತೋಜಾದ ಅಕ್ಲೆಲ್ಲ ಸರಿ ತಾದಿಗೆ ಕೊಂಡ್ರು ನಂಚಿನ ಶಕ್ತಿನ ಕೊರಡು ಸಂಘಟನೆ ಗಟ್ಟಿಯಾವಡು ನಿಖಲೆ ಭಜನಾ ಮಂದಿರ ಇರು ಆ 10 ಸೆನ್ಸದ ಎತ್ತನತ್ತ ಅವು ಕುಡಲ ಮಲ್ಲೆ ಅದು 10,000 ಜನ ಕುಲ್ಲು ನಂಚಿನ ವ್ಯವಸ್ಥೆಗೆ ಬೋಡಾಯಿ ನಂಚಿನ ದೇವಸ್ಥಾನ ಮಲ್ಪೆರ ಅನುಗ್ರಹ ಮಲ್ಪಡಂದು ನಟ್ಟೊಂದು ಬಹುಶಃ ಇರು ಒತ್ತಾಯಲೆತ್ತರಂದು ಬತ್ತೆ ಬನ್ನಗಲ ಕಡೆ ಪಂಡು ಒಂದು ಬತ್ತಿ ಬೊಕ್ಕ ಬತ್ತೆ ನಾವು ಸಾರ್ಥಕ ಅಂಡು ಶ್ರೀ ಕೃಷ್ಣಗೆ ಅರ್ಪಣೆ ನೆನೆತೊಂದು ಸೊನ್ನೆ.